ಫ್ರೆಂಡ್ಸ್ ನಮಸ್ಕಾರ. ಇನಿ ನಮ್ಮ ಒಂಜಿ ಸಿಂಪಲ್ ರೆಸಿಪಿ ಮಲ್ತು ತೋಜಾಪ ಓರಿಯೋ ಬಿಸ್ಕೆಟ್ ಒಂಜಿ ರೆಸಿಪಿ ಅಂದ್ ಓರಿಯೋ ಬಿಸ್ಕೆಟ್ ಮಸ್ತ್ ರೆಸಿಪಿ ಮಲ್ಪೆರೆ ಆಪುಂಡು. ಕೇಕ್ ಜ್ಯೂಸ್ ಐಟಮ್ಸ್ ಮತ ಮಲ್ಪೆರೆ ಆಪುಂಡು. ಆಂಡ ನಮ್ಮ ಮಲ್ಪುನೆ ಒಂಜಿ ಸಿಂಪಲ್ ಡಿಫರೆಂಟ್ ರೆಸಿಪಿ ಅವೇ ಓರಿಯೋ ಕ್ಯಾಂಡಿ. ನಮ್ಮ ಮುಲ್ಪ 10 ರೂಪೀಸ್ ದ ರೆಡ್ ಓರಿಯೋ ಬಿಸ್ಕೆಟ್ ಪ್ಯಾಕೆಟ್ ಗೆದ್ದೊಂದ. ಈ ರೆಸಿಪಿ ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಮಾತ ಲೈಕ್ ಆಪುನಂಚಿನ ಒಂಜಿ ರೆಸಿಪಿ. ಈ ಕ್ಯಾಂಡಿ ಮಲ್ಪೆರೆ ಮಸ್ತ್ ಈಸಿ. ಫಸ್ಟ್ ಗ್ ಬಿಸ್ಕೆಟ್ ದ ಪ್ಯಾಕ್ ನ ಓಪನ್ ಮಲ್ಪಂದಿನಿ. ದಲ ಒಂಜಿ ಗುದ್ದುನ ಐಟಮ್ ಮೆಲ್ಲ ಬಿಸ್ಕೆಟ್ ದ ಪ್ಯಾಕ್ ಗುದ್ದೋಡು. ಬಿಸ್ಕೆಟ್ಸ್ ಮಾತ ಪೊಡಿ ಮಲ್ಪೊಡು. ಒಂಜಿ ಪ್ಯಾಕ್ ಬಿಸ್ಕೆಟ್ ಪೊಡಿ ಮಲ್ತದ ಆಂಡ್ ಕುಡಂಜಿ ಬಿಸ್ಕೆಟ್ ದ ಪ್ಯಾಕ್ ಲ ಇಂಚಿನೆ ಗುದ್ದುದು ಪೊಡಿ ಮಲ್ಪುಗ. ಮಾತ ಬಿಸ್ಕೆಟ್ ಲ ಸರಿ ಪೊಡಿ ಆತ್ನಂದ್ ಒರ ಚೆಕ್ ಮಲ್ಪೊಡು. ಸರಿ ಪೊಡಿ ಆತಿಜಿಂಡ ಕುಡ ಚೂರು ಗುದ್ದುದು ಪೊಡಿ ಮಲ್ಪುಗ. ರೆಡ್ ಪ್ಯಾಕ್ ಲ ಎಡ್ಡೆ ಪೊಡಿಯಾಂಡ್ ನನ ಪ್ಯಾಕ್ ದ ಒಂಜಿ ಸೈಡ್ ಕಟ್ ಮಲ್ಪೊಡು. ತುಲೆ ಬಿಸ್ಕೆಟ್ ಎಡ್ಡೆ ಪೊಡಿಯಾತುಂಡು ನನ ನೆಕ್ ಚೂರು ಪೇರು ಪಾಡೋಡು. ಒಂಜಿ ಗ್ಲಾಸ್ ಗೆ ತೊಂದು ಈ ಪ್ಯಾಕ್ ನ ಐಟ್ ದೀವೊಡು. ನನ ನೆಕ್ ಒಂಜಿ ಸ್ಟಿಕ್ ಪಾಡೋಡು. ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಸ್ಟಿಕ್ ಪ್ಯಾಕ್ ದ ಮಿಡ್ಲಿಡ್ ದೀವೊಡು. ಕುಡಂಜಿ ಪ್ಯಾಕ್ ಲ ಕಟ್ ಮಲ್ತದು ಪೇರು ಪಾಡ್ದು ಸ್ಟಿಕ್ ಪಾಡೋಡು. ಫ್ರೆಂಡ್ಸ್ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಇಡೆಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಂದಿನ ಮಸ್ತ್ ಜನ ಉಪ್ಪರು. ಇಡೆಮುಟ್ಟಲ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ಬಿಸ್ಕೆಟ್ ದ ಪ್ಯಾಕ್ ಪೊಡಿ ಮಲ್ತದು ಪೇರು ಸ್ಟಿಕ್ ಮಾತ ಪಾಡ್ದು ರೆಡಿಯಾಂಡ್ ನನ ಉಂದೆನು ಫ್ರೀಜರ್ ದೀವಡು. ಕಮ್ಮಿ ಪಂಡ 4 to 6 hours ಫ್ರೀಜರ್ ದೀವಡು. ಒನ್ ಡೇ ಫುಲ್ ದಿಂಡ ಮಸ್ತ್ ಎಡ್ಡೆ. ನಮ್ಮ ಮುಲ್ಪ ನೆಕ್ಸ್ಟ್ ಡೇ ಫ್ರೀಜರ್ ಗೆತ್ತೊಂದುಲ್ಲ. ಫ್ರೀಜರ್ ಓಪನ್ ಮಲ್ಪುಗ. ಮೆಲ್ಲ ಓಪನ್ ಮಲ್ತದು ಎಂಚ ಆತನ ತೂಕ. ಒಂಜಿ ಓಪನ್ ಮಲ್ತ ಸೂಪರ್ ಆತಂಡೆ. ಕುಡಂಜಿಲ ಓಪನ್ ಮಲ್ಪುಗ. ತುಲೆ ಓರಿಯೋ ಕ್ಯಾಂಡಿ ರೆಡಿಯಾಂಡ್. ಇಂದು ಒಂಜಿ ಈಸಿ ರೆಸಿಪಿ. ಈ ಲಾಕ್ಡೌನ್ ದ ಟೈಮ್ ಜೋಕ್ಲೆಗ್ ಕ್ಯಾಂಡಿ ತಿಕ್ಕಿಜಂಡ ಇಲ್ಲಲ್ ಬಿಸ್ಕೆಟ್ ದ ಪ್ಯಾಕ್ ಇತ್ತಂಡ ಇಂಚ ಮಲ್ತು ತೂಲೆ ಮಸ್ತ್ ಲೈಕ್ ಅವ್. ನನೊಂಜಿ ರೆಸಿಪಿ ಆದ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್.